ಕಾರ ಪೂರ ಒಟ್ರಾಸಿ ಉಂಡು. ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತನ ಎರ್ಗುದು 9:45, ಕಾಲ್ ಕಮ್ಮಿ 21:09. ಇತ್ತೆ ಯಾನ್ ದೂರ ಪಿದರ್ದ ಪಂಡ ದೇವಸ್ಥಾನಗ್ ಈ ಏಸಡತ್ತೆ ಏಸ ಚೇಂಜ್ ಮಲ್ಪೆರೆ ಉಂಡು ಪಂಡ ಹೇಮಕ್ಕ ನಡೆ ಪೋದು ಯಾನ್ಲ ಹೇಮಕ್ಕಲ ಒಟ್ಟಿಗೆ ಪೋಂದುಲ್ಲ ಕಾಪು ದೇವಸ್ಥಾನಗ್. ಸೊ ಹೇಮಕ್ಕಡ ಸೀರೆ ಕಂಡ್ರೆ ಬಂತೆ, ವೈಟ್ ಬ್ಲೌಸ್ಗ್ ಸೂಟ್ ಆಪಿನ ಒಂಜಿ ಸೀರೆ ಪತ್ತೊಂಬಲ್ಲೆ ಎಂಡ ವೈಟ್ ಬ್ಲೌಸ್ಗ್ ಸೂಟ್ ಆಪಿನ ಸೀರೆ ಇಜ್ಜಿ. ಸೊ ಪತ್ತೊಂಬಲ್ಲೆ ಬಂತೆ. ಅಂಚಾದಿತ್ತೆ ಪೋಡು ಪಿದಡ್ದೆ ತೊಟ್ಟಿಡ್ ಪೂರ ಪತ್ತೊಂದು. ಎನ್ನ ಹಸ್ಬೆಂಡ್ ಓನರ್ ಇಲ್ಲಗ್ ಬತ್ತೆರ್. ಈ ನನ್ನ ಕನಯರೆ, ಈ ನನ್ನ ಕೊರಿಯರ್ ಹಾಕಲಿ ಪಾರ್ಸಲ್ ಈ ನನ್ನ. ಸೊ ಇತ್ತೆ ಒಟ್ಟಿಗೆ ಪೋಪಿನಿ ಎಂಕುಲು. ಅದು ಪೋರ್ಲ ದುಡ್ಡು ಕೊಡೆ, ದುಡ್ಡು ಕೊರಡೆ. ಅಂಚಾದ್ ವೆಯ್ಟಿಂಗ್ ಬರುವೆರ್ ತುಕ. ಆರುಲ್ಲ ಇಲ್ಲೇರು ನೇರು ಹಾರ್ನ್ ಪಾಡೊಂದಿಲ್ಲೆ. ಒಂದು ನಿಮಿಷ, ಫೋನ್ ಅಂತ. ಹೌದೌದು, ಯಾನೋಲ್ ಕುಲ್ಲುನು ಇನ್ನಿಲ್ಲ ಒಂಜಿ ಎದುರು ಚಾನ್ಸಾ. ಫಸ್ಟ್ ಕಾಸು ಕೊರ್ಲೆ, ಕಾಸು ದೇವಸ್ಥಾನ. ಅಭಿ, ಅಭಿ, ಆರು ಇತ್ತೀರಾ? ಏತ್ ಬೋಡು? ಏತುಂಡಿರಡಾ? ಇತ್ತು ಏತ್ ಬೋಡು? ಐನು ಐನು ಬೋಡ ಇರುಂಡ ಏತ್? ಅತ್ ಒಂದು ಏನು ಗೊತ್ತುಂಡೆ ಕೆಂಡ ಆರು ಇತ್ತೀರಾ? ಬಿಜ್ಜಾರೆ ಫೋನ್. ಯಾನ್ ಬೋದಿತ್ತೆ ತೂಯರಂದು, ಆರು ಉಲ ಇತ್ತೀರ್, ಲೆತ್ತ ಲೆತ್ತ ಬತ್ತಿಜೇರು. ನಿಕುಲೇರಲ್ಲ ಇಂಚ ಕುಲ್ದಾರ? ಕಮೆಂಟ್ ಮಲ್ಪುಲೆ. ಓಂಜಿ ಅವು ಏರಿಗೆ ಆ ಪುಗೆರೆನ ನಂದಿ ಕುರ್ಗ. ಓಕೆ, ಯಾನ್ ಹೇಮಕ್ಕ ನಡೆ ಬತ್ತೆ. ಇಂಕ ಸೀರೆ ಕಣದೇರೆಂದು, ಬಟ್ ಎಂಕ್ ಒಂದು ಕಲರ್ ಎಡ್ಡೆ ತೋಜುಂಡಾ ಹೇಮಾ? ವೈಟ್ ಒಂದು ಒಂದು ಬ್ಲೌಸ್ ಆಯ್ತಾ? ಬ್ಲೌಸ್ ಉಂಡು ವರ್ಣ ಸೈಜ್ the ಎನ್ನ ಎಂಕ ಒಂದು ಎನ್ ಇನ್ನ ಸೈಜ್ the ತಾವು ಎಂತ ಒಂದವು. ಬಟ್ ಎಂಕ್ ಸೀರೆ ಕಂಫರ್ಟೇಬಲ್ ಆಗುದಿಲ್ಲ. ಇದು ಯಾನು ಇಲ್ಲದನೆ ತೊಂಬೈದೋಡು ಆಂಡ ಬಾರ್ಡ್ರ್ ಆಗಿಲ್ಲ. ಸೀರೆ ಉಂದು ಉಂಡತ ಸಾಫ್ಟ್ ಸೀರೆ. ಒಂದು ತಿರ್ತುಡು ಮಲ್ಲ ಬಾರ್ಡ್ರಾ ಮಿತ್ತುಡು ಇಲ್ಲಿಯನಾ? ಹಾಂ, ಪಂಡ ಮಲ್ಲೇಜ್ ಯಾನ್ ಮಿತ್ತುಡ್ಲ ಮಲ್ಲನೆ ಬರ್ಪುಡು ಅಂದೇನಿ. ಹ್ಞೂ, ಓಕೆ, ಈ ಥರ ರೆಡಿ ಆವೊಂದುಲ್ಲೆರ್. ಈ ಥರ ರಪ್ಪ ರೆಡಿ ಆಕೆ. ಓಕೆ, ಫೈನಲಿ ಯಾನ್ಲ ಹೇಮಕ್ಕಲಿಂಚ ರೆಡಿ ಆಯ. ಇದಣ್ಣಾಗ ಹೇಮಕ್ಕನ ದನಿ ಬತ್ತೀರಿ. ಸೊ ಅಮ್ಮ ಅಮ್ಮ ಸರ್, ಅಮ್ಮ ಸರ್, ಇದಣ್ಣಿ ಬ್ಲೂ ಸಾರಿ ಆಯ್ನ ಎಡೆ ತೋಜುಂದು ದೇನಿಯೆ, ಬಟ್ ಲಾಯ್ಕ್ ತೋಜುಂಡು ಎಂಕ್ ಬ್ಲೂ ಸಾರಿ. ಓಕೆ, ಫೈನಲಿ ಎಂಕುಲು ಕಾಪುದ ಬಸ್ ಟುಲ್ಲ, ಉಡುಪಿದ ಬಸ್ ಟುಲ್ಲ, ಕಾಪುದ. ಹಾಂ, ಉಲ್ಲ ಎಂಕುಲೆ ಮೂಲೆ ಟಿಕೆಟ್ ಏರ್ ಗೊತ್ತಿದ್ದೀರ ಕೇನು ಇಬೋ ಎನ್ನ ಏಸನೆ ಕುಜಲೆ ಶೇಷಾರಿ ಮಲ್ಪುಡು. ಓಕೆ, ಫೈನಲಿ ಕಾಪು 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 ಪೇಂಟೆ ಹಿಡ್ದು ಬರ್ತೀನಿ. ಕಾಪು ಪೇಂಟೆ ಏತ್ ಲಾಯ್ಕುಂಡು ಗೊತ್ತುಂಡು ತೂವರೆ. ಹಾಂ ಹಾಂ, ತಿರಬನ್ನ ಬರ್ಪ. ತಿರಬನ್ನಾಗ ಏನ ಪತ್ತ ಇದ್ದಾರೆ ಕಟ್ಟಿದೆ ಮಾರೆ ತಿವರ ಹೌದಲ್ಲ ಪತ್ತಂಬ ಇದ್ದೀರಾ. ಕಾಪು ದೇವಸ್ಥಾನ ರೀಚ್ ಆಯ. ಪೋಯತುಂಡೈ ಯಾನ್ಲ ಹೇಮಕ್ಕಲ ಸೀರೆದ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ಪುನಗ ಬೈದಿನ ಬೊಕ್ಕ ಒಟ್ಟಿಗೆ ಪೋಡುಂದೇನಿತ್ತ. ಸೊ ಬತ್ತದ ಖುಷಿ ಆಂಡ್ ಕುಂಕುಮಾರ್ಚನೆ ಮಲ್ಪಾಯ. ಫೈನಲಿ ದೇವರ ದರ್ಶನ ಬರ ಪೊರ್ಲುಡಾಂಡ್. ಸೊ ಎಂಕ್ಲೆ ಕುಂಕುಮಾರ್ಚನೆ ಪ್ರಸಾದ ತಿಕ್ಕೀಜತ ನಮಕ್. ಹಾಂ ಹಾಂ, ಓಕೆ, ಎಂಕುಲು ಬಿದಾಗೆ ತುನ್ನ ಕುಂಕುಮಾರ್ಚನೆ ಪ್ರಸಾದ. ಮಂಗಳವಾರ ಪೋಯಿನ ಹತ್ರ ರಶ್ ಇತ್ತಂಡು. ಸೊ ಒಣಸ್ ಲಂಚನೆ ಲಾಯ್ಕ್ ಇತ್ತಂಡು, ವ್ಯವಸ್ಥೆ ಲಂಚನೆ ಎಡ್ಡೆ ಉಂಡು. ಸೊ ಖುಷಿ ಆಂಡ್. ಫೈನಲಿ ಎಂಕ್ಲ ಒನಸಂಡ್. ಇನಿ ಯಾನ್ ಲಾಗ್ ಮಲ್ತೊಂದುಲ್ಲೆ. ಫೈನಲಿ ಏನನ್ನ ಎಂಕ್ಲೆಗೆ ಎಲ್ I C ಆಫೀಸಿಗೆ ಪೋರ ಉಂಡು, ಅಡೆ ಪೋದು ಪೋಪುನಿ. ಎಲ್ಲ ಸಿಡಿ ಗಂಟು ಗಂಟು ತಿಕ್ಕೊಂಡ್ಗೆ ಮೇರೆಗೆ ಇತ್ತ ಪೋಡು ಎಂಕೇತ್ ಕೊರ್ಪೆರ್ ತೋಡು ಶೇರ್. ತಿಕ್ಕಂಡ ಕೊರ್ಕ. ಶೇರ್ ಎಂಕೇತ್. ಟೈಮ್ ಆಗ್ತಿತ್ತು ಆಯ್ತಾ? ಎನ್ಕ್ವೈರಿ ಆತಿಜಾ? ಮಲ್ಪರೆ, ಎನ್ಕ್ವೈರಿ ಮಲ್ಪರೆ. ಓಕೆ, ಒಣಸು ಮಾತ್ರ ಮಸ್ತ್ ಶೋಕುದ ಕಾಪುದ. ಮಸ್ತ್ ಬಡ ಆದಿತ್ತು, ಸೂಪರ್ ಆದಿತ್ತು. ಓಕೆ, ಹೋಯ್ ವಾರಂಡಿ ವಾರಂಡಿ. ಅಂದು. ಒಂಜಿ ಈ ಬಂಡಾರ ಬುಡ್ಚಿಂದು. ಪೋರ ಉಂಡು ಮತ್ತಿನ ಐಕತ. ಮಾ ಶಾಪಿಗೆ ರೀಚ್ ಆಯ. ಹಬ್ಬೋ ದೇವಾ, ಶುಬ್ಬ. ಎನ್ನ ಹೇಮಕ್ಕಗ್ ಎನ್ನ ಹೇಮಕ್ಕಗ್ ಸೀರೆ ದೆತ್ತು ಏಪರ ದೆತ್ತು ಜಿಂದಾತನ ಎಂಕ್ ಸೀರೆ ದೆಪ್ಪರ ಮನಸ್ಸು ಫಸ್ಟ್ ಫಸ್ಟ್ ಬರೋದಿತ್ತೆ ಎಂಕ್ ಸೀರೆ ದೆತ್ತು ಎಡ್ಡೆಜ್ಜಿ ಲಾಯ್ಕಿಜ್ಜಿ ಒಂದಲ್ಲ ಎನ್ನ ಚಾಯ್ಸ್ ಲಾಯ್ಕ್ ಉಂಟು ಯಾನು ಒಲ್ದಾತ ಚೆನ್ನಾಗಿ ತೋರಿಸಿ ನಿಂಗೆ ಅಬ್ಬಾ ಕರೆಕ್ಟ್ ಅಂತ ಅನ್ನೋದಿಲ್ಲ. ಹಿಂಗೆ ಯಾ ನಾವು ಈ ಬೊಟ್ಟಲ್ಲ ದೀತದ ಮಲ್ಲ ಒಂದು ರೀಲ್ಸ್ ಗಂದು ದೀನಿ ಒಂಜಿ ಮಲ್ಲ ಬೊಟ್ಟ. ಫೈನಲಿ ಹಂಗೆ ಹಾಕೋದು ಕತ್ತಿ ಬತ್ತ. ಫೈನಲಿ ಆ ಹೇಮಕ್ಕ ಕಾಪು ಒಂಜಿ ಕಪ್ಪು ಕತ್ತಿ ಬತ್ತ ಅಂತೇನೆ ಏನೇನು ಕಾಡ್ತಾರೆ ಸೂಕು. ಇದೇನ್ ಲಕ್ ಖಾಲಿ ತರಕಾರಿ. ತರಕಾರಿ ಮೋರೆ. ಓಕೆ. ಕತ್ತಿದ ಕ್ವಾಲಿಟಿ ಪೂರ. They AC ಬಾಡ್ಲಿ ಅಡ್ಯಾರ ಏತನ್ ಗಂಟೆ ಐತೆ ಪಿಳ್ಳೆಗ್ ಕೂಡ ಪೋರಂಡ ಅಂದು ಉಡುಪಿ ಇಲ್ಲ ರಡ್ಡು ಪತ್ತಾನ್. ಹ್ಞೂ ಹ್ಞೂ ನಾಗವಲ್ಲಿಲ್ಲಾಗ ದೋಜು ಆನಂದ ಹ್ಞೂ ಕಂಡುದುಲ್ಲ ಎನ್ನ ಅಯ್ಯೋ ಫುಲ್ಲು ಸ್ಪ್ರೆಡ್ ಆತು ನೀರು ಪಂಡಿಲ್ಲೆಜ್ಜಿ ಇಂದ ನಾಗವಲ್ಲಿಲ್ಲಾಗನೆ ದೋಜು ಆನ್ ಏನಿಜ್ಜಿ. ಏನೇನು ಕಣ್ಣು ತುಯ್ನಿ. ಓಕೆ, ಹೆಂಕುಲು ಉಡುಪಿಗೆ ಬಿದಾರ್ದ ಅಭಿ ಉಡುಪಿಗೆ ದಾಗ್ ವೈರ್ ವೈರ್ ಉಂಡತೆ ವೈರ್ ಬೊಕ್ಕ ಸ್ವಿಚ್ ಬೋರ್ಡ್ ಬರ್ಕಂಡ್ರಣ ಬೊಕ್ಕ ವೈರ್ ಮಾತ್ರ ಕಣ್ಣಾರನಾ ಐಕೆ ನಮ್ಮದೇ ಎಂಗುಲ್ದೆ ಉಡುಪಿಗೆ ಇದೇ ಪೋದು ಬರಲಿತನ ಸ್ವಿಚ್ ಬೋರ್ಡಿನ ಕಂಡ್ರೆಜ್ಜಾ ಏ ಆನ್ ಸ್ವಿಚ್ ಬೋರ್ಡ್ ಬರ ಕಣ್ಣಾರುಂಡು ಒಂದು ಬಿದಾರ್ದಿನಿ ಬಟ್ ಇತ್ತ ವೈರ್ ಮಾತ್ರಗೆ. ಸೊ ಹಿಂಗುಲ್ಲ ಉಡುಪಿ ಪೋದವರ್ ಒಂಜಿ ರೌಂಡು. ಆ್ಯಕ್ಚುಲಿ ನಾನು ಸ್ಟಿಕ್ಕರ್ ದೀತೇವೆ ಎನ್ನ ಲಾಲಿಗಂದ ಲಿಪ್ಸ್ಟಿಕ್ ಪೂರ ಹೇಮಕ್ಕನ ಅಂಗಡಿ ಲಿಪ್ಸ್ಟಿಕ್ ಒಂದು ಕಾಣೆ ಪಾಡ್ದಿನ ಲಾಂಗ್ ಲಾಸ್ಟಿಂಗ್ ಲಿಪ್ಸ್ಟಿಕ್ ಅಂಚ 100 ರೂಪಾಯಿದ ಲಾಂಗ್ ಲಾಸ್ಟಿಂಗ್ 100 ರೂಪಾಯಿದ ಅಂಚ ಪಿದಾಡ್ಗ ವೈರ್ ಏನ ಓ ವೈರ್ ಏ ಖಾಲಿ ವೈರ್ ಮಾತ್ರನಾ ಬೇತೆ ದಾಲಿ ಜಗನಾನೆ ಹೀಗೆ. ಓಕೆ ಬಿತಾಡ್ಗ ಗಂಟೆ ಆತ ನಾಲೈನು ಗಾನ ಗಾನಗೊಂಚೂರು ತೆಮ್ಮ ಸೊ ಮರ್ದು ಬಲ ಮರ್ದು ಬರ್ಕ ಅಕ್ಕ ಫೋನ್ ಅಂತಂದಿಲ್ಲ. ಓಕೆ, ಕಟ್ಪಾಡಿಗೆ ರೀಚ್ ಆಯ. ಕಟ್ಪಾಡಿಡು ಏನು ಗೊತ್ತಲ್ಲ ಅಲ್ಪ ಓವರ್ ಬ್ರಿಡ್ಜ್ ಅವನುಂಡಿಗೆ ಸೊ ಅಂಚದು ಅಂಡರ್ ಪಾಸ್ಗೆ ಸೊ ಅಂಚ ಮುಲ್ಪ ಕಟ್ಪಾಡಿ ಹಿಡ್ದು ರಿಟರ್ನ್ ಬರಿಯರೆ ಮಾರೆ she return ಬಂಡ ಇಂಚಿ ಉಡುಪಿದಂಚಿ ಪೋರೆ ಡೈರೆಕ್ಟ್ ಆಪುಜಿ ಈ ಸೈಡ್ ಬರೋಡು ಈ ಸೈಡ್ ಬಂಡ ಈ ಸೈಡ್ ಬಂಡ ಇನ್ನ ಪಡುಬಿದ್ರಿ ಸೈಡ್ ಬರೋಡು ಒಂಜಿ ಒಂಜಿ ಏತ್ ಕಿಲೋಮೀಟರ್ ಉಂಡಿಯೆ 1.5 ಕಿಲೋಮೀಟರ್ ಇಂಚಿ 1.5 ಕಿಲೋಮೀಟರ್ ಇಂಚಿ ಪಿರ ಬರ್ರೆ 3 ಕಿಲೋಮೀಟರ್ ಮಸ್ತ್ ಬಂಗಾಡು ಮಂಡೆ ಬಿದೆ ಮಾಡೋಚಿ ಮೆಂಚಿ ಬಲ್ಲ ಬೇ 1.5 ಕಿಲೋಮೀಟರ್ ರಿಟರ್ನ್ ಬರಿಯರೆ 1.5 ಕಿಲೋಮೀಟರ್ ಅಂಚಂಡ ಉಡುಪಿ ಪೋರೆ ಕೂಡ ಟರ್ನ್ ಆದ 1.5 ಕಿಲೋಮೀಟರ್ 3 ಕಿಲೋಮೀಟರ್ ಮಸ್ತ್ ಕಷ್ಟ. ಓಕೆ ಪೋಯಿ ನಮ್ಮ ಇತ್ತೆ ಡೆಸ್ಟಿನಿ ಉಡುಪಿ ಉಡುಪಿಗೆ ಉಡುಪಿಡು ಬಸ್ ಸ್ಟ್ಯಾಂಡ್ ಐತೆಗೆ ತೂಕ ಉಡುಪಿದ ದ್ವಾರ ತೂನಗನೆ ಒಂಥರ ವೈಬ್ ಕ್ರಿಯೇಟ್ ಆಪುಂಡು ಮನಸ್ತುಲೈ ಅಂಚ ಅದು ಉಡುಪಿಗೆ ಎಂಕುಲು ರೀಚ್ ಆಯ ಉಡುಪಿಡು ಬಸ್ ಸ್ಟ್ಯಾಂಡ್ ಏನ ಮರುಸಾಗರ ಮುರುಘಸಾಗರ ಏನಾನ ಒಂಜಿ ಟ್ರೆಂಡ್ಸ್ದ ಅಪೋಸಿಟ್ ಒಂಜಿ ಶಾಪ್ ಉಂಡು ಅವ್ಲು ಪೂರ ತಿಕ್ಕುಂಡು ಪಂಡ ಸ್ವಿಚ್ ಇಂಚ ತಿಕ್ಕುಂಡು ಬಟ್ ನಮ್ಮ ಸ್ವಿಚ್ಚಿಗಿಂದು ಬೈದಿಜ ಈ ಸಲ ವೈರ್ ಕೊನೆರಂದು ಬೈದ ನನ್ನ ಹಸ್ಬೆಂಡಿಗೆ ಫುಲ್ಲು ಮಂಡೆ ಬೆಚ್ಚಾತಂಡು ಏತ್ ಆಪುಂಡ ದಾದ ನಮಕ್ ಒಂಜಿ ಪೋಡಿಗೆ ಇಪ್ಪುಂಡು ನಮ್ಮ ಎಸ್ಟಿಮೇಟ್ ಹಿಡ್ದು ಎಣ್ಣೆ ಹಿಡ್ದು ನಮಗೆ ಜಾಸ್ತಿ ಅಣ್ಣ ನಮಗೆ ಫುಲ್ಲು ಟೆನ್ಷನ್. ಸೊ ಆ್ಯಕ್ಚುಲಿ ಅವಳು ಕ್ಯಾಶ್ಗೆ ಬಟ್ ನಮ್ಮ ಕ್ಯಾಶ್ ಕನದಿಜ ಕ್ಯಾಶ್ ಒಂತೆ ಕನದಿನಿ. ಸೊ ಫುಲ್ಲು ನರ್ವಸ್ ಆತಾರೆ ನನ್ನ ಹಸ್ಬೆಂಡ್ ಬಿಲ್ಲು ತೂದು. ಕ್ಯಾಶಾ ಬೊಕ್ಕ ಇತ್ತುಂಡೇಡ. 13,000 ಮಾತ್ರ ಎತ್ತೀನಿ ಬೊಕ್ಕ ಬೇತೆಗಲೆ ಗೂಗಲ್ ಪೇ. 39,930 and ಬೋ ದೇವರ ರೇಟೇ. ನೀವು ಐಕ್ ಪುರ ಪಾಡ್ರೆ. ನಾನಿದು ಕೂಡ ಬೇತೆ ಅವಡ. ಓಕೆ, ಮುಲ್ಪಾಯಿ ಹೋಟೆಲ್ ಅಭಿ ಹೋಟೆಲ್ ಹೋಯ್ಟಿಂದು ಶಂಕರ್ ಸುಭಾಷ್ ನಗರ ಹೋಟೆಲ್ ಅನ್ನಪೂರ್ಣೇಶ್ವರಿಯ ಕಾಮತ್ತ ಏನು ಹೋಟೆಲ್. ಹಾಂ, ಹೋಟೆಲ್ ಅನ್ನಪೂರ್ಣೇಶ್ವರಿ ಏಕುವಿಲ ಕಾಂಡ ಬೊಕ ಬೋರ್ಡ್ ತುಪ್ಪ ವ್ಯಾನ್. ಸೊ ಅಡೆ ಬತ್ತ ಗಹನ ಜೋರು ಬಡಪ್ಪ ಪಾಪ ಶಾಲೆ ಸೀದ ಬೈದಿನಿ ಎಂಕುಲು. ಅಂಚ ಅಲ್ಪ ಕಟಪಾಡಿ ಉಂತ ಎಂಕುಲು ಅಲ್ಪ ಎಡ್ಡೆ ತನಕ ಫುಡ್ಡು ಕಟಪಾಡಿದ ಅಲ್ಪ ಅಲ್ಪ ಪಂಡ ಅಲ್ಪ ಇನಿ ಮಂಗಳವಾರ ರಜೆ. ಸೊ ಅಂಚ ಸೀದ ಎಂಕುಲು ಅಲ್ಪ ಇಡಿ ಬತ್ತ ಅಲ್ಲ. ಮಸಾಲೆ ದೋಸೆಗೆ ಏನು ಇಲ್ಲ ಉಂಟು. ದಾದೇನು ತಿನ್ನಿ. ಮಸಾಲ ಪಾವ್ ಭಾಜಿ ಸಾದಾ, ಪೂರಿ ವೆಜ್ ಪೂರಿ, ವಡಪಾವ್, ಪಾವ್ ಭಾಜಿ, ಮಸಾಲ ಸಾದಾ, ಉತ್ತಪ್ಪ, ಗೋಬಿ. ಮಸಾಲೆ. ಗೋಬಿ ಫ್ರೈಡ್ ರೈಸ್ ಉಂಟು. ನೂಡಲ್ಸ್ ಉಂಡೆ. ನೂಡಲ್ಸ್, ಗೋಬಿ ಫ್ರೈಡ್ ರೈಸ್. ಎಂಕ್ ಮಸಾಲೆ ದೋಸೆ. ಗಾನಿಗೆ ಏನವು ಪೂರಿ ಅವ ಆಯ್ಕೊಂಜಿ ಪೂರಿ ಮಸಾಲೆ ದೋಸೆ ಪೂರಿ ಬಾಜಿ ಬಂಡ. ಪೂರಿ ವೆಜ್ ಅಂತ ಪೂರಿ, ಗೋಡಿ ವೆಜ್, ವಡಪಾವ್, ಪಾವ್ ಭಾಜಿ, ಮಸಾಲ ಸಾದಾ, ಉತ್ತಪ್ಪ, ಗೋಬಿ ಫ್ರೈಡ್ ರೈಸ್. ತುಪ್ಪ ದೋಸೆ. ಆಯ್ಕೊಂಜಿ ತುಪ್ಪ ಪಂಡ್ ಅತ್ತು ತುಪ್ಪ ಪಂಡ ಪ್ಲೇನ್ ಮಸಾಲೆ ದೋಸೆ ಪ್ಲೇನ್. ಬಂದು. ಮಸಾಲೆ ಐಕ್ ಪ್ಲೇನ್. ಬಾಜಿ ಇಜ್ಜಿ. ಬಾಜಿ. ಬಾಜಿ ಪಾಡೋಡು. ಪ್ಲೇನ್. ಹಾ, ಪ್ಲೇನ್. ಖಾರ ಪುಣ. ಇಜ್ಜಿ ಇಜ್ಜಿ. ಮುಂಜೆ ಹಾಫ್ ಅನ್ ಅವರ್ ಹೊರಗೆ ಖಾಲಿ ಪ್ಲೇನ್ ಬರ್ತದೆ. ಹಾ, ಪ್ಲೇನ್ ಕೊರ್ಲೆ. ತುಪ್ಪ ಒಂಚೂರು ತುಪ್ಪ ಇಜ್ಜಾ? ತುಪ್ಪ ಬಾಜಿ. ಹಾ, ತುಪ್ಪ. ಪಾವ್ ಭಾಜಿ. ದಾದಾ. ಬೆಚ್ಚ ಬೆಚ್ಚ. ಗಾನ ಪ್ಲೇನ್ ಬರ್ತದೆ. How is the taste Gahan? ಬಾಯಿ ದಿನಾನೇ ಉಂಟು. ಕಲ್ಲಂಗಡಿ, ಪೈನಾಪಲ್, ಚಹಾ, ಕಾಫಿ. ನೋಡ ನೋಡ ಪಾವ್ ಭಾಜಿ. ದನಿಲ್ಲ ಒಂಜಿ ಪಾವ್ ಭಾಜಿ ಕೊರ್ಲೆ. ಹಾಂ. ಇದು ಕೂಡ ಪಾವ್ ಭಾಜಿ ಇಷ್ಟ ರೇಖ ಪಾವ್ ಭಾಜಿ ಮಾಲ್ಟಲ್ಲಿ ಮಾಲ್ಟ್ ಬತ್ತನು. ಓಕೆ, ಗಂಟೆ ಆಯ್ತಾನೆ ಏಳುವರೆ ಒಂದು ಬತ್ತನು. ಸೊ ಇತ್ತೆ ಇಲ್ಲ ಬತ್ತಿನ ಹತ್ರ ಇಲ್ಲ ಬತ್ತಿನ ಬಂಡ ಇಂಗ್ಲು ಉಡುಪಿ ಹಿಡ್ದು ಅವೆ ಚಾಪರ್ ಐತಿ ಚಾಪರ್ನ ಚಾಪರ್ ಪರ್ದು ಅಲ್ಪ ಒಂಜಿ ಮೆನ್ನ ಫ್ರೆಂಡ್ನ ಇಂಕ ನೇಬರ್ ಆ್ಯಂಡ್ ಫ್ರೆಂಡ್ ಅರ್ನ ಗಾಡಿ ಬಂದು ಬಿಡ್ದುಂಗೆ. ಸೊ ಅಲ್ಪ ಪಾಕ ಬರ್ತಾಂಡ್ ಅಂಚ ಅದು ಅಲ್ಪ ಅದು ಸೀದಾ ನಮ್ಮ ಇಲ್ಲದಡೆ ಪೋಯೆ ನೀರು ನೀರು ಮೈಪರೆ ನೀರು ಪತ್ತಾರೆ. ಸೊ ಅಲ್ತುರ್ದಿಂಚಿ ಬನ್ನಾಗ ಪಾಕ ಪುಡ್ತಾಂಡ್ ಏಲ 2 ಗಂಟೆ. ನನ್ನ ನುಪ್ಪು ಕಚಿಪಾವುಡು ನುಪ್ಪು ಪಂಡ ಕೋಡೆದ ರೊಟ್ಟಿ ಕಂದಿರತ್ತೆ. ಸೊ ಅವೇ ಉಂಡು ನುಪ್ಪು ಅವೇ ರೊಟ್ಟಿ ಉಪ್ಪುನತ್ತು ನುಪ್ಪು ಉಂಡು ನುಪ್ಪು ಕೂಡ ಫ್ರಿಜ್ ದೀದಿತ್ತೆ. ಸೊ ಐವೇನು ಇತ್ತೆ ಬೆಚ್ಚ ನೀರು ಪಾಡೋಡು ಆ್ಯಕ್ಚುಲಿ. ಓ ಹಾಂ ಬೋಡೆ ಬಾ ಕೊರ್ಪೆ. ಸತ್ಯ ಪನೊಡಾಂಡ ಬೇಜಾರಾಂಡ್ ಪಂಡ ಎಂಕುಲು ಆತ್ ದೂರ ಪೋಯ ಬಟ್ ಉಂಡತೆ ಅಲ್ತುರ್ದು ಬೆಳ್ಮನಡೆ ರೇಟ್ ಕಮ್ಮಿಗೆ ಓಲ್ ಬೆನಕ್ಕಡ ರೇಟ್ ಕಮ್ಮಿಗೆ ಎಂಕ್ಲೆ ಬೇಜಾರಾದ್ ಬೋಂಡು ಸೆ ಮೂಲೆಗೆ ತಂದು ಪಂಡ ಪಂಡ ಎನ್ನ ಹಸ್ಬೆಂಡ್ ಉಂಡತೆ ಅದೇ ನಮಕ್ ಇಪ್ಪುನಾಗ ಪಂಡ ನಮಕಿತೆ ಪೂರ ಕೊರ್ನಾಗ ಇತ್ತೆ ಎಸ್ಟಿಮೇಟ್ ಗೆತ್ತು ನೋಡು ಮೂಲೆ ಎತ್ತು ಉಡುಪಿಡೆ ಎತ್ತು ಎನ್ನ ಹಸ್ಬೆಂಡ್ಗೆ ಅವು ಪೂರ ದಾಲಿಜ್ಜಿ. ಆ್ಯಕ್ಚುಲಿ ಒಂದು ಬೈಕಂಪಾಡಿಡ್ ರೇಟ್ ಕಮ್ಮಿ ಟೈಲ್ಸ್ಗೆ ಪೂರ. ಸೊ ಯಾನ್ ಪಂದಿತ್ತೆ ಫಸ್ಟ್ ನಮ್ಮ ಎಸ್ಟಿಮೇಟ್ ಗೆತೊನ್ಗ ಮುಲ್ತಲ್ ಗೆತೊನ್ಗ ಬೊಕ್ಕ ಅಲ್ಪ ಪೋದು ಮೂಲ್ ಕೊರ್ಪಿರತೆ ಬೆಳ್ಮಂಡ್ ಎಸ್ಟಿಮೇಟ್ ಏತ್ ಪಂದ್. ಸೊ ಅಲ್ಪಲ ತೂಕ ಓಲು ಕಮ್ಮಿಡ ಆಪುಂಡು ಅವ್ಲು ಗೆತೊನ್ಗ ಪಂದ್ ಅವು ಇಜ್ಜಿ ಸೀದ ಬೆಂಕು ಪಣಂಬೂರು ಪೋಯಿಲಕ ಪೋಯಿರು. ಸೊ ಅಲ್ಪ ತುಲೆ ಮೂಲ್ ರೇಟ್ ಕಮ್ಮಿಗೆ ಧರ್ಮ ಗಡೆ ಪೋಪಿನ ಪೆಟ್ರೋಲು ಅವು ಉಂದು ಪೂರ ಖರ್ಚಿ ಅಂಚ ಬೇಜಾರಾಣೆ ಎಂಕ್. 39 ಸಾವಿರ ಒರ್ಮದ 30 40 ಸಾವಿರನೇ ಅಂಡ ಅಲ್ಪ ವೈರಿಂಗ್ ಗಾಲಿ ಮೂಲ್ ಕಮ್ಮಿ ಇತ್ತನಿಗೆ. ಸತ್ಯ ರೇಟ್ ತೂನ ತರೆದುಗುಡು ನಾನ ಸ್ವಿಚ್ದ ಐತ ನೆತ್ತ ತೂನ ಗುಂಡತೆ ಮಂಡೆ ವೆಚ್ಚ ಆಪುಂಡು. ಆಂಡ ಪನ್ಪಿನಿ ನಮಡ ಏತ್ ಪವರ್ ಆತ್ ಪೋಪುಂಡು ನಮಕ್ ದಾಲ ಮಲ್ಪುಲಕ್ಕೆ ಜೌಲ್ ಕಮ್ಮಿ ಇತ್ತಂಡ್ ಪವರ್ ನೆಪ ಮಾತ್ರ ಅಲ್ಪ ಕಮ್ಮಿ ಮುಲ್ಪ ಕಮ್ಮಿ ನೆಪ ಮಾತ್ರ. ಬಟ್ ಓಕೆ, 40 ಸಾವಿರ ನೆಕ್ಕಾಂಡ್. ನನ್ನ ಸ್ವಿಚ್ ಸ್ವಿಚ್ ಬೋರ್ಡು ಲೈಟ್ ಅವು ಉಂದು ಕನನಾಗ ನನ 1 ಲಕ್ಷ ಬೋರ್ಡ್ ಅವು ಖಾಲಿ ಕರೆಂಟ್ ದಿಕ್ಕಿ ವೈರಿಂಗ್ ದಿಕ್ಕಿ. ಓಕೆ, ನುಪ್ಪು ಬೆಚ್ಚ ನೀರು ಪಾಡ್ನು. ಸುಮಾರು ನುಪ್ಪು ಉಂಟು ಮಲ್ದಿತ್ತಿನ ಅಂಚನೆ ಈತ್ ನುಪ್ಪು. ಆನೆ ಕನಪೆದೆ ಜೋಜ ಕನಪೆ ಗಾನಗೆ ಒಂಚೂರು ಹುಷಾರಿಜ್ಜಿ. ಒಂಥರ ಜ್ವರ ಬರೋದು ಈಗ. ಒಂದೊಂಚೂರು ಬೆಚ್ಚ ಮಾಡ್ಕೊತಾವ. ಅರ್ಜೆಂಟ್ ನೈಟ್ ತಿಕ್ಕಿ. ಓಕೆ, ಈ ಥರ ರಪ್ಪ ರಪ್ಪ ಟೊಮೆಟೊ ಸಾರು ಆವಡು. ಟೊಮೆಟೊ ಸಾರು ಯಾನ್ ಮಲ್ಪೆ ಪಂಡೆ ಕೂಡ ಹೋಟೆಲ್ ಪೋಂಡ ಪಿರ ಆತ್ ಖರ್ಚಿ ಎಕ್ ಬೊಡ್ಚಿತ್ತೆ. ಮತ್ತೆ ಮೇಂಟೈನ್ ಮಲ್ಪುಗ ಮೇಂಟೈನ್ ಮಾಡ ಆಪುಜಿ. ನಮ್ಮ ತಿನ್ನ ಟೈಮ್ ನಮ್ಮ ತಿನ್ನೋಡು ನಮಕ್ ಮೇಂಟೈನ್ ಮಲ್ಪುನಾತಿ ಆಪುಜಿ. ಆಂಡಲ ಇನಿ ಬೊಚ್ಚಿ ಇನಿ ತೆಂತು ಹೋಟೆಲ್ಗೆ ಪೋಯ ಮಸಾಲೆ ದೋಸೆ ಪೂರ ತಿಂದ ಕೂಡ ರಡ್ಡ್ ಪ್ಲೇಟ್ ಆಯ್ಗ್ ಏನೋ ಪಾವ್ ಭಾಜಿ ಪೂರ ಗೆತೊಂಡು ಇತ್ತನೆ ಟೈಟ್ ಉಂಡು. ನಾನು ಕೂಡ ಹೋಟೆಲ್ ಪೋದು ತಿನ್ಯರ ಆಪುಜಿ. ಐಕ್ಕೋಸ್ಕರ ಬೊಚ್ಚಿ ಯಾನ್ ಇಲ್ಲಲೇ ಒಂಜಿ ರಪ್ಪ ಸಾರು ಮಲ್ಪುವೆ. ಗ ನುಪ್ಪು ಕಬೇಡುವೆ ಪಂಡೆ ಯಾನ್ ನುಪ್ಪು ಉಂಡು ಬೊಕ್ಕ ನುಪ್ಪುಲ ವೇಸ್ಟ್ ಆಪುಂಡು ಐಕ್ಕೋಸ್ಕರ. ಸೊ ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಇನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.